ಹಾಯ್ ಫ್ರೆಂಡ್ಸ್, ಮಾತ್ರೆಗಿಲ್ಲ ನಮಸ್ಕಾರ. ಫುಡ್ ಆಫ್ ದ ಡೇ ಚಾನಲ್ಗೆ ಮಾತ್ರೆಗಿಲ್ಲ ಸ್ವಾಗತ. ಇನಿ ನಮ್ಮ ಫುಡ್ ಆಫ್ ದ ಡೇ ಚಾನಲ್ಡ್ ಒಂಜಿ ಸ್ಪೆಷಲ್ ರಸಮ್ ರೆಸಿಪಿ ಮಲ್ತಿದೋಜೊಂದುಲ್ಲ. ಅಂದು ಸ್ಪೆಷಲ್ ರಸಮ್ ಪಂಡ ಅವು ವೈಟ್ ಮಲ್ಪನೆ ಗೊತ್ತುಂಡ, ಅವು ನಮ್ಮ ಊರುಡೆ ತಿಕ್ಕುನಂಚಿನ ಬೊಂಡಡ್ ಮಲ್ಪನೆ. ಅಂದು ಇನಿತ್ತ ಸ್ಪೆಷಲ್ ರೆಸಿಪಿ ಬೊಂಡದ ರಸಮ್. ನಮ್ಮ ಫುಡ್ ಆಫ್ ದ ಡೇ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪಂದಿನಕ್ಕಲು ಇತ್ತೇನೆ ಈ ವಿಡಿಯೋದ ತೀರ್ಥದೋಜುನ ಸಬ್ಸ್ಕ್ರೈಬ್ ಬಟನ್ ಪ್ರೆಸ್ ಮಲ್ತದ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪುಲೆ, ಒಟ್ಟುಗೋ ಬೆಲ್ ಐಕನ್ಲ ಪ್ರೆಸ್ ಮನ್ಪುಲೆ. ಬೊಂಡದ ಜ್ಯೂಸ್ ಮಲ್ಪೆರೆ ನಮಕ್ ಫಸ್ಟ್ಗೆ ಒಂಜಿ ಪೇಸ್ಟ್ ರೆಡಿ ಮಲ್ಪೆರೆ ಉಂಡು. ಐಕ್ ಬೋಡೈನ ಐಟಮ್ಸ್ ಮಂತ ರೆಡಿ ಮಲ್ತದು ಐನೊಂಜಿ ಗ್ರೈಂಡ್ ಮಲ್ಪುಗ. ಪೇಸ್ಟ್ ಮಲ್ಪೆರೆ ಬೋಡೈನೆ ರಡ್ಡ್ ಟೊಮೆಟೊ, ಕೊತ್ತಂಬರಿ ಸೊಪ್ಪು, ರಡ್ಡ್ ಕಾಯಿ ಮುಂಚಿ, ಬೆಳ್ಳುಳ್ಳಿ, ಬೊಕ್ಕ ಬೇವು ಸೊಪ್ಪು. ಫಸ್ಟ್ಗೆ ಟೊಮೆಟೊ ಕಟ್ ಮಲ್ಪುಗ. ಮಲ್ಲ ಮಲ್ಲ ತುಂಡು ಅಂಡಲ ತೊಂದರೆ ಇಜ್ಜಿ ಇಂದು ಪೇಸ್ಟ್ ಮಲ್ಪೆರೆ ಉಂಡು. ರಡ್ಡ್ ಕಾಯಿ ಮುಂಚಿ ಕಟ್ ಮಲ್ಪುಗ. ಕೊತ್ತಂಬರಿ ಸೊಪ್ಪು, ಕಟ್ ಮಲ್ದದು ಆಂಡ್ ನನ ಒಂಜಿ ಮಿಕ್ಸಿದ ಜಾರ್ಗ್ ಕಟ್ ಮಲ್ದಿನ ಟೊಮೆಟೊ, ಕಾಯಿ ಮುಂಚಿ, ಕೊತ್ತಂಬರಿ ಸೊಪ್ಪು ಕಟ್ ಮಲ್ದಿನ ಮಾತ ಪಾಡುಡೊಂದು ಇಜ್ಜಿ ಚೂರು ಬೊಕ್ಕಗ್ ಗೆತ್ತು ದೀವಡು. ಬೆಳ್ಳುಳ್ಳಿ ಬೊಕ್ಕ ಬೇವು ಸೊಪ್ಪು ಪಾಡ್ದು ಪೇಸ್ಟ್ ಮಲ್ಪೊಡು. ತುಲೆ ಪೇಸ್ಟ್ ರೆಡಿ ಆಂಡ್ ನನ ಒಂಜಿ ಪ್ಯಾನ್ಡ್ ಎಡ್ಡೆ ಮುಂಚಿ ಒಂಜಿ ಸ್ಪೂನ್ ಜೀರಿಗೆ, ಮೆತ್ತೆ, ಬೊಕ್ಕ ಹೋಮ ಪಾಡ್ದು ಲೈಟ್ ಅದು ಪೋಪೊಡು. ಯಾವು ನಾನ ಗ್ಯಾಸ್ ಆಫ್ ಮಲ್ಪುಗ ಇಂದು ಅರಪಡು. ನನ ಪೌತುದಿನ ಎಡ್ಡೆ ಮುಂಚಿ ಜೀರಿಗೆ, ಮೆಂತೆ, ಬೊಕ್ಕ ಓಮನ್ ಪೌಡರ್ ಮಲ್ಪೊಡು. ಐಕ್ ಒಂಜಿ ಮಿಕ್ಸಿದ ಜಾರ್ಗ್ ಪೌತುದು ಅರತ್ತನ ಎಡ್ಡೆ ಮುಂಚಿ ಜೀರಿಗೆ, ಮೆತ್ತೆ, ಹೋಮ ಪಾಡ್ಗ. ಪೌಡರ್ ರೆಡಿ ಆಂಡ್ ನನ ರಸಮ್ ಮಲ್ಪೆರೆ ಗ್ಯಾಸ್ಡ್ ಒಂಜಿ ಪಾತ್ರ ದೀಕ. ಪಾತ್ರ ಬೆಚ್ಚಾನಗ ಚೂರು ತಾರೈದ ಎಣ್ಣೆ ಪಾಡ್ಗ. ಒಂಜಿ ಸ್ಪೂನ್ ದಾಸ್ಮಿ, ದಾಸ್ಮಿ ಪುಡದ್ ಆತ್ ಬೇವು ಸೊಪ್ಪುಲ ಇಂಗ್ಲ ಪಾಡುಡು. ನನನೆಕ್ ಪಾಡುಡೈನೆ ಟೊಮೆಟೊ, ಬೆಳ್ಳುಳ್ಳಿ, ಬೇವು ಸೊಪ್ಪು, ಕೊತ್ತಂಬರಿ ಸೊಪ್ಪು, ಬೊಕ್ಕ ಕಾಯಿ ಮುಂಚಿದ ಪೇಸ್ಟ್ ಪಾಡ್ಗ. ಚೂರು ಮಂಜಲ್ದ ಪೊಡಿ, ಒಂಜಿ ಲಿಂಬುದ ಜ್ಯೂಸ್ ಪಾಡ್ದು ಮಿಕ್ಸ್ ಮಲ್ಪೊಡು. ಇಂದು ನಮ್ಮ ಮಲ್ತಿನ ಎಡ್ಡೆ ಮುಂಚಿ ಜೀರಿಗೆ, ಮೆತ್ತೆ, ಹೋಮದ ಪೌಡರ್. ಶೋ ಕುಡೆ ಮಿಕ್ಸ್ ಮಲ್ತದು ಇಂದು ನಾನ 2 to 3 minutes ಕೊದಿಯೋಡು.
ನನನೆಕ್ಕೆ ಪಾಡೊಡೈನೆ ಈ ರೆಸಿಪಿದ ಮೈನ್ ಇಂಗ್ರೀಡಿಯೆಂಟ್ ಅಂದು ಅವೇ ಬೊಂಡದ ನೀರು. 1 ಗ್ಲಾಸ್ ಬೊಂಡದ ನೀರು ನೆಕ್ಕೆ ಪಾಡ್ಗ. ಬೊಂಡದ ನೀರು 1 ಗ್ಲಾಸ್ ಪಾಡ್ಗ. ಅವೇ ಗ್ಲಾಸ್ಡ್ 1 ಗ್ಲಾಸ್ ನೀರ್ಲ ರುಚಿಗೆ ತಕ್ಕ ಉಪ್ಪು ಪಾಡ್ದು ಮಿಕ್ಸ್ ಮಲ್ಪುಗ. ನನ ಮುಚ್ಚಿದು ಎಡ್ಡೆ ಹೊರ ಕೊದಿಯೋಡು 5 to 7 minutes ಇಂದು ಕೊದಿಯುಂಡು. 5 minutes ಕರಿಂಡು ಓಪನ್ ಮಲ್ಪುಗ. ತುಲೆ ಬೊಂಡದ ರಸಂ ರೆಡಿ. ಮಸ್ತ್ ಟೇಸ್ಟ್ ಬೊಂಡದ ರಸಂ. ನನ ಗ್ಯಾಸ್ ಆಫ್ ಮಲ್ಪುಗ. ಫ್ರೆಂಡ್ಸ್, ಇನ್ನಿತ್ತ ಸ್ಪೆಷಲ್ ರಸಂ ರೆಸಿಪಿ ತೀರತ್ತ ಅಂದು ಬೊಂಡದ ರಸಂ. ಈ ಬೊಂಡದ ರಸಂ ಎಂಚಾತನಂದು ನಮಗೆ ಕಮೆಂಟ್ ಮನ್ಪುಲೆ, ನಮ್ಮ ಚಾನಲ್ನ ಲೈಕ್ ಮನ್ಪುಲೆ, ಸಬ್ಸ್ಕ್ರೈಬ್ ಮಲ್ಪಂದು ನಕಲು ಇತ್ತೇನೆ ನಮ್ಮ ಚಾನಲ್ನ ಸಬ್ಸ್ಕ್ರೈಬ್ ಮನ್ಪುಲೆ, ಒಟ್ಟಿಗೂ ಬೆಲ್ ಐಕನ್ಲ ಪ್ರೆಸ್ ಮನ್ಪುಲೆ. ನೆಕ್ಸ್ಟ್ ವೀಡಿಯೋಡು ಹೊಸ ಒಂಜಿ ರೆಸಿಪಿ ಅದು ನಮ್ಮ ತಿಕ್ಕಗ ಅಡೆಮುಟ್ಟ ಮಾತ್ರೆಗಿಲ. ಬಾಯ್.